ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲಕ್ಕೆ ತುಪ್ಪೆ ಕಿರಿಂಗದ ಪೂರಿ ಮಲ್ತು ತೋಜಂದುಲ್ಲೆ ಇಂದ ಎಂಚ ಮಲ್ಪೆನಕ್ಕೆ ಏನೇನ ಪೂರ ಪಾಡ್ದಂತ ಪನ್ಪೆ ಫಸ್ಟ್ ತುಪ್ಪೆ ಕಿರಿಂಗ್ ತೋಜಾವೆ ಇದು ಕಿರಿಂಗದ ಲೆಕ್ಕನೆ ಇಪ್ಪುಂಡು ಟೇಸ್ಟ್ ಚೂರು ಚೇಂಜ್ ಇಪ್ಪುಂಡು ತೂವರೆಗೆ ಸುರಂದ ಲೆಕ್ಕ ತೋಜೊಂದುಂಡು ಇಂದೇನ ಅರ್ಧ ಕಟ್ ಮಲ್ತದಿಗೆ ತೊಂದೆ ಇತ್ತೆನೆಯನ್ನು ಇತ್ತೆ ಮುರಿದು ತೋಜಾವೆನಿಕಲಿಕ್ಕೆ ಎಂಚ ಮುರಿದು ಬೇಯರ ದೀವಡ್ ಬಂದು ಮತ್ತೆ ಮಿತ್ತದ ಪೂರ ಎಂಚ ಚೂಲಿಗೆ ಪೊಡು ಒಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ತೆಕಡೆ ಪಿಂಕ್ ಪಿಂಕ್ ಅದಂಚ ತೋಜೊಂದಿತ್ತುಂಡು ಮತ್ತೆ ಮಿತ್ತದ ಚೂಲಿಗೆ ಎತ್ತನ ಅಂಚ ಇಪ್ಪುಂಡು ಸರಿ ಕಟ್ ಮಲ್ತಿಗೆ ಎತ್ತಂಡ ಸೂರಂದ ಲೆಕ್ಕಲ ತೋಜುಂಡು ಒಂಚೂರು ಅಂಟಿಪ್ಪುಡು ಮಿತ್ತದ ಚೂಲಿದೈಟೆ ಮತ್ತೆ ಪೂರ ಚೂಲಿಗೆ ಎತ್ತದು ಕಟ್ ಮಲ್ಪೇನ ಇತ್ತೆ ತೂವರೆ ಸೂರಂದ ಲೆಕ್ಕನೆ ತೋಜುಂಡು ಮತ್ತೆ ಕಟ್ ಮಲ್ತದ್ದು ತೋಜಾವೆನಿಗಲೆ ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಅದೆಲ್ಲ ಕಡಕ್ ಇಪ್ಪುಜಿ ಜಾಸ್ತಿ ಬುಲೆದಿತ್ತುಂಡ ಮಾತ್ರ ಗಟ್ಟಿ ಇಪ್ಪುಂಡು ಒಂದು ಕಟ್ ಮಲ್ತದ್ದು ನೀರಿಡ್ ಪಾಡ್ದೆ ಲುಂಬುದ್ಕೆ ತೊಂದೆ ಒಂದನಿಗೆ ಕುಕ್ಕರ್ ಪಾಡುವೆನು ಕುಕ್ಕರ್ ಪಾಡ್ದು ರೆಡ್ ಸಿಟಿ ಪಾಡವೆ ರೆಡ್ ಸಿಟಿ ಪಾಡ್ನೆ ಇವಾಗ ಸರಿ ಬೇಯ್ದಿಪ್ಪುಂಡವು ಮತ್ತೆ ಬುಲೆದಿನಂಡ ಜಾಸ್ತಿ ಸಿಟಿ ಬೋರ್ಡ್ ಹಾಪುಂಡು ಇದು ಬೇಯ್ಪದ್ಗೆ ತೊಂದೆ ಒಂದೇನು ಮ್ಯಾಶ್ ಮಲ್ಪೇನು ಇತ್ತೇನು ನೆಕ್ ಪೂರಿ ಮಲ್ಪರೆ ಗೋಧಿದೆ ಹಿಟ್ಟಿಗೆ ತೊಂದಿನೇನು ಮೈದೆಲ್ಲ ಪಾಡುಲಿ ನೆಕ್ ಯಾನ್ ಖಾಲಿ ಗೋಧಿದ ಹಿಟ್ಟು ಮಾತ್ರ ಗೆತ್ತೊಂದೆ ಈ ಗೋಧಿದ ಹಿಟ್ಟಿಗೆ ಒಂಜಿ ಕಪ್ಪು ದತ್ತ ರವ ಪಾಡೊಂದಿಲ್ಲ ಓ ಕಪ್ಪುಡೆನ್ ರವ ಪಾಡಿಯೆ ಅವೇ ಕಪ್ಪುಡು ಮೂಜಿ ಕಪ್ಪು ಗೋಧಿದ ಹಿಟ್ಟಿಗೆ ತಂದಿನಿ ತೆನ್ನಕ್ಕೆ ಖಾರಕ್ಕೆ ಬೊಡಿತಿನತ್ತ ಮುಂಚಿದ ಪುಡಿ ಪಾಡೊಂದಿಲ್ಲ ಬಕ ಒಂಜಿ ಚಮಚದಾತ ಧನಿಯಾ ಪೌಡರ್ ಮಸಾಲಾ ಪುರಿ ಮಸ್ತ್ ಟೇಸ್ಟ್ ಆಪುಂಡು ಮಾತ್ರ ನಿಕ್ಲೋರ ಟ್ರೈ ಮಲ್ತೂಲೆ ನಮಕ್ ಮುಲ್ ಬೊಂಬೈಡ್ ಕೇರಳದಾಗಲ ಅಂಗಡಿ ಇಟ್ಟು ತಿಕ್ಕೊಂಡು ಒಂಜಿ ಚಮಚ ಜೀರಿಗೆ ಪಾಡೆ ಹೆಚ್ಚದಾಗಲ ಅಂಗಡಿ ಇಟ್ಟು ಪೂರ ಒಂದು ಇಪ್ಪುಂಡು ಒಂಜಿ ಚಮಚ ಗರಂ ಮಸಾಲ ಬಕ ರುಚಿಗೆ ಬೋಡೈನತ್ ಉಪ್ಪು ಪಾಡೋಡು ಏನಾವು ಕಿರಿಂಗ ಬೈಪಾನಾಗ ಉಪ್ಪು ಪಾಡ್ದಿಜಿ ರಡ್ಡೆಕ್ಲ ಒಟ್ಟಿಗೆ ಉಪ್ಪು ಪಾಡೊಂದಿಲ್ಲ ಒಂದು ಪೂರೇನಾರು ಮಿಕ್ಸ್ ಮಲ್ತೊನ್ನೆ ಹಿಟ್ಟು ದೊಟ್ಟು ಮಸಾಲ ಮಿಕ್ಸ್ ಆವಡು ಒಂದು ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೆ ಇತ್ತೆ ಎಣ್ಣೆಕ್ ಮ್ಯಾಶ್ ಮಲ್ತಿತ್ತಿನ ತುಪ್ಪೆ ಗಿರಿಂಗ್ ಪಾಡೊಂದಿಲ್ಲ ಹಿಟ್ಟಿಗೆ ನೀರ್ ಪಾಡೊಡ್ಚಿ ಸುರುಟು ಮುಂದೆ ಕಿರಿಂಗದ ಒಟ್ಟಿಗೆ ಸರಿ ವರ ಮಿಕ್ಸ್ ಮಲ್ತೊಂಡ್ಲೆ ನಮ್ಮ ಸುರುಟೆ ನೀರ್ ಪಂಡ ಮಸ್ತ್ ಹಿಟ್ಟು ನೀರ್ ಹಾಕೊಂಡು ಒಂದೇಟು ಒಂತೆ ಪಸೆ ಪಸೆ ಇಪ್ಪುಂಡು ಅವು ಪೂರ ಇಟ್ಟು ಪಸೆ ಒಯ್ತೊಂಡ ಮುಟ್ಟ ಅವರ ಮಿಕ್ಸ್ ಮಲ್ತೊನೆ ಒಂದೇನು ಸರಿ ಇಟ್ಟು ಹಿಟ್ಟು ಮಸ್ತ್ ನೀರಂಡ ಕೂಡ ಕೂಡ ಇಟ್ಟು ಪಾಡೋಡಾಪುಂಡ ಈಗ ಸುರುಟೆ ಒಂದೇನವರ ಮಿಕ್ಸ್ ಮಲ್ತಾದ ಬಕ ಏತ್ ನೀರ್ ಬೋಡು ಒಂಜೊಂದು ಒಂದೊಂತೆನೆ ತೂದ್ ಪಾಡ್ಲೆ ಒಂದು ಹಿಟ್ಟಿಡ್ ಸರಿ ಮಿಕ್ಸ್ ಆಂಡ್ ಇತ್ತೇನು ಒಂತೆ ಅದು ನೀರ್ ಪಾಡುವೆ ನೆಕ್ ನೀರ್ಲ ಪಾಡ್ನ ಗಂಜಿನೆ ಚೂರೆ ಪಾಡ್ಲೆ ವರಾನೆ ನೀರ್ ಮೈ ಪೊಡ್ಚಿನೆಕ್
ಇನ್ನು ನೀರು ಏತ್ ಬೋಡಾದ್ ಪಾಡ್ದು ಹಿಟ್ಟಿನ ಕಲಡ್ ಅದ್ಗೆತನ್ವೆ ಹಿಟ್ಟು ಹದ ಮಲ್ತದಿತ್ತೆ ಒಂದೇನು ಅದಾಗದ್ದಾಗನೆ ಪೂರಿಲ ಮಲ್ಪೊಲಿ ಹೆಚ್ಚಿನ ಒಂಜಿ ಅರ್ಧ ಗಂಟೆ ದೀದ್ಲ ಮಲ್ಪೊಲಿ ದಾಲ್ ಆಪುಜಿಂದು ದೆನ್ ಪೂರಿ ಮಲ್ಪರೆ ನಿಕ್ ಉರುಂಡೆ ಮಲ್ತು ರೆಡಿ ಮಲ್ತದಿತ್ತೆ ಅದಕ್ಕೆ ಒಂಚೂರು ಎಣ್ಣೆಲ್ಲ ಪಾಡ್ದಿದ್ದೇನೆ ಉರುಂಡೆಗೆ ನೆಕ್ ಹಿಟ್ಟು ಪಾಡ್ದು ಲಾಟುಜೇನೆ ಎಣ್ಣೆದ ಪಸೆಟೆ ಲಾಟುವೆ ಒಂದೊಂಚೆ ಪುರಿ ರೆಡಿ ಮಲ್ಪೇನೆ ನೆಕ್ ಪೂರ ಗರಂ ಮಸಾಲ ಜೀರಾ ಪೂರ ಪಾಡ್ದಿನಟದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಖಾರ ಎಲ್ಲ ಪಾಡ್ದು ನೆಕ್ ಪೂರಿ ಒಂಚಿ ಲಾಟದ್ಗೆ ತೊಂಡೇನೆ ಒಂಚಿ ಬಟ್ಟಲಿಗೆ ಪಾಡುವೆ ಅಂಚೆ ನಾನು ಮುಜಿನಲ್ಲಿ ಪೂರಿ ರೆಡಿ ಮಲ್ಪುವೆ ನಮ್ಮ ಇಂಚೆ ಪೂರಿ ಲಾಟದಿಂದ ಎಣ್ಣೆ ಬೆಚ್ಚಾಕಿನ ಪಟಾಪಟ್ ಮಲ್ಪರೆ ಹಾಕೊಂಡು ಒಂದು ಕಿರಿಂಗದಲ್ಲ ತೀಪೆ ಇಪ್ಪುಜಿ ಅಂಚದು ಮಸ್ತ್ ಎಡ್ಡೆ ಹಾಕೊಂಡು ನಮ್ಮ ಬೇತೆಗೆ ನಾರ್ಮಲ್ ಗಿರಿಂಗು ಇಪ್ಪುಂಡು ಸ್ವೀಟ್ ಪೊಟ್ಯಾಟೊ ಸ್ವೀಟ್ ಇಪ್ಪುಂಡು ಅಂಚದು ಅವು ಆ ತೆಡ್ಡೆ ಹಾಪುಜಿ ಒಂದು ಮಸ್ತ್ ಲಾಯ್ಕ್ ಹಾಕೊಂಡು ಪೂರಿಗೆ ತೆಯ್ದು ಲಾಟದ್ಗೆ ತೊಂದೆ ಸರಿ ಎಣ್ಣೆ ಬೆಚ್ಚಗ್ಲದಿದ್ದೇನೆ ಎಣ್ಣೆ ಸರಿ ಬೆಚ್ಚಾವಡು ಬೆಚ್ಚಾತಿನ ಎಣ್ಣೆಗೆ ಒಂದೊಂಚೆ ಪಾಡ್ವೆನೆ ನೆಕ್ ಮುಂಚಿತ ಪೊಡಿ ಗರಂ ಮಸಾಲ ಪಾಡ್ದಿನ ಹೆಸರು ಕಲರ್ ಒಂದೇ ಚೇಂಜ್ ತೋಜುಂಡು ಪೂರಿ ಕಾಯಿನ ಬತ್ತಂಡಲ್ಲ ಇಂಚೆನೆಲ್ಲ ಒಂದು ತಿಂಡ್ರೆ ಮಸ್ತ್ ರುಚಿ ಹಾಕೊಂಡು ಬಾಜಿ ತೊಟ್ಟು ಬೊಕ್ಕಲ ಎಡ್ಡೆ ಹಾಪುಂಡು ನೆಕ್ ಮಸಾಲ ಪೂರ ಪಾಡ್ದು ನಮ್ಮ ಸುರುಟೆ ಅಂಚದು ಇಂಚೆನೆಲ್ಲ ತಿಂಡ್ರೆ ಹಾಪುಂಡು ಪೂರಿ ಇಂಚ ಮಿತ್ತು ಬರಂದಿಪ್ಪನ ಎಣ್ಣೆ ರಟ್ಟಂಡ ಪಕ್ಕ ಉಬ್ಬುದ್ ಬರ್ಪುಂಡು ಒಂದೊಂದ್ಸತಿ ಎರಡೆರಡು ಪೂರಿ ಪಾಡ್ದಿಲ್ಲ ಹೆಚ್ಚೆ ಕಾಯದ್ಗೆ ತೊನಲಿ ಮುಂಚೆ ನಾನು ಮುಜಿನಲ್ಲಿ ಪೂರಿ ಕಾಯತ್ತು ಜಾಯನ್ನಿಗಳಿಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ರೇಂಜ ಟ್ರೈ ಮಾಡ್ತೂಲೆ ಕೆಲವು ಕಡೆ ಮರ ಕಿರಿಂಗ್ಲ ತಿಕ್ಕೊಂಡು ಒಂದು ತುಪ್ಪೆ ಕಿರಿಂಗ್ ಪನ್ಪಿನ್ನಿಕ್ ಒಂದುಲ ಬೇಲಿಡೆ ಜಾಸ್ತಿ ಆದ ಹಾಪಿನಿ ಏನೇಪಲ ಊರು ಪೋಯಿನ ನಿಗಲಿಗೆ ತೋಜಾಯ ಉಂಡೆದ ಗಿಡ ಎಂಚ ಉಂಡು ಬಂದು ಏನು ಊರುಡಿಪ್ಪನ ಒಂಜಿ ರೆಸಿಪಿ ಮಲ್ದಿತ್ತೆ ಆ ರೆಸಿಪಿ ಪಾಡ್ದೇನೆ ಆಯ್ತಾ ಲಿಂಕ್ಲ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ಒಂದಿಲ್ಲ ಕಾಯ್ದಂದ್ರೆ ಇನ್ನು ಪೂರಿ ಪೂರ ರೆಡಿ ಆತಂಡು ನೆಕ್ ಬಟಾಟೆದ ಬಾಜಿ ತೊಟ್ಟು ಮಸ್ತ್ ಟೇಸ್ಟ್ ಹಾಪುಂಡು ಅಂತೆ ರಸ ರಸ ಟೈಪುಡು ಬಾಜಿ ಮಲ್ಪೊಡು ನೆಕ್ ಮಸಾಲ ಪೂರ ಪಾಡ್ದು
ಐತೊಟ್ಟು ಪೂರಿ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕ್ಲೋರ ಇಂಚ ಟ್ರೈ ಮಾಡ್ತುಲೆ ಕನಿಕಲ್ನ ಇಂಚ ಅನ್ಪಂದೆ ಕಮೆಂಟ್ ಮಲ್ಪಲೆ. ಓಕೆ ಬಾಯ್.